ಹಾಯ್, ಹಲೋ, ನಮಸ್ತೆ ಮಾತಿರಿಗಳ. Welcome back to my channel. ಬಕ್ಕೆಂಚೊಲ್ಲರು ಸೌಖ್ಯತೆ ಯಾನ್ಲ ಸೌಖ್ಯ, ನಿಕುಲ ಸೌಖ್ಯ ಬಂದೇನೊಂದಿಲ್ಲ. ಕಾಂಡೆ ಕಾಂಡೆ ಬೆಚ್ಚ ಬೆಚ್ಚ ಚಾ ಪಾತಂಕುಲೊಂದೆ. ಇನ್ನು ಎಂಕ್ ಮಾತ್ರ ಇಲ್ಲಡು ಚಾನ ಅಂದ್. ಬೊಕ ನಮ್ಮ ನೆಟೆನೆ ಪೂರ ಊರ್ದಕುಲು ಸೇರ್ದ್ ಧ್ವಜಾರೋಹಣ ಮಂತೊಂದುಲ್ಲೆರ್. ಅಂಚ ಲೇದೆರ್ ಏರ್ ಮಾತ ಪೋಪೆರ್ ಗೊತ್ತುಜಿ. ಚಾ ಮಂತಿದಿತ್ತೆ ಬೊಕ ಪರ್ಪುನಕುಲು ಪರ್ವೆರತ ಅಂದ್. ಅಂಚ ಅವ್ಲು ಪೂರ ಚಾ ತಿಂಡಿ ಮಾತ ಕೊರ್ಪೆರ್. ವರ್ಷಲ ಮಂತೊಂದುಲ್ಲೆರ್ ಇತ್ತೆ. ಅಂಚ ಏಳರೆಕಂದ್ ಪ್ರೋಗ್ರಾಮ್. ಯಾನಿಜ್ಜೆ ಏಳರೆಕ್, ಯಾನ್ ದುಂಬೆ ಪೋದಾಪುಂಡು. ಯಾನ್ ಬೇಲೆ ಸೇರಿ ಬೊಕ ಎಂಕ್ ತಿಕ್ಕುನೆ ಇಜ್ಜಿ ಫಂಕ್ಷನ್ ಪೋಯೆರೆಲ. ಅಂಚ ತೇರ್ ದೊಡ್ಡ ಪೋಪೆರ್, ದೊಡ್ಡಲ ಅಕ್ಕಲ ಪೋವೆರ್, ಅಮ್ಮ ಪೋವಯೆರ್. ಅಂಚ ಮಾತ ಗೈಸ್. ಅಂಚ ನನ ಚಾ ಪರ್ದ್ ನಮ್ಮ ಬೇಲೆ ಪಿದಡ್ಕ ಅಂದ್. ಅಕ್ಕ ಪಿದಡೊಂದುಲ್ಲಾಲ್ ಧ್ವಜಾರೋಹಣ ಪೋಯೆರೆ. ಅಕ್ಕ ಲೇ ಅಂದ್ ಊರ್ದತ್ತ ಆಲಿತ್ತ ಕೇರಳದಾಲತ್ತೆ. ಅಂಚ ಇತ್ತೆ ಊರು ಬತ್ತದು ಅಂದ್ ಆವ ಎಂಕಿತ್ತೆ ಬರ್ತಾಪುಂಡು. ಆರ್ ಇತ್ತೆ ಲಕ್ಕಿನಂಡ ತಿಕ್ಕುನೆ ಪರಿಗೆ. ಮೊಬೈಲ್ ಕೋತೀನಿ ಲಕ್ಕದಿ. ದೊಡ್ಡಲ್ಲ ರೆಡಿ. ಅವ್ಳು ಬಾವಟ ಲಕ್ಕದಿ ಮುಳಗ್ ಬಂಜಿ ತಾಂಟು. ಮುಲ್ಲ ಇಂಚಿನ ಮಮ್ಮಿ ಇರಿಟೇಟ್. ಅಮ್ಮ ಪೋಪುಜೇರು. ಪಾಡಲ್ಲ ಅವಳು ಉಂತರ ಹಾಪುಂಡಿರೆಗ್. ಈಗ ಧ್ವಜಾರೋಹಣಕ್ಕೆ ರಘುನಂದನ್ ಅವರು ಬರಬೇಕೆಂದು ಕೇಳಿಕೊಳ್ಳುತ್ತಿದ್ದೇನೆ. ಅಟೆನ್ಷನ್. ಸಲ್ಯೂಟ್. ಸುಮಾರು 16 ವರ್ಷದಿಂದ ಧ್ವಜಾರೋಹಣ ನಡೆಸಲಿಕ್ಕೆ ಸಹಕರಿಸಿದ ಎಲ್ಲರಿಗೂ ಮಯೂರ್ ಕ್ರಿಕೆಟರ್ ಕಾಮಜಲ್ ಕೆಂಜಾರ್ ಇವರಿಂದ ಧನ್ಯವಾದಗಳು. ಕೊಡ್ತಾಂಡಿ ಕೊಡ್ತಾಂಡಿ ಅಲ್ಲಿ ಕೊಡ್ತಾಂಡಿ. ನನ್ನ ಪೋಯಿನ ಬೇಲೆಗ್ ಯಾನ್ ಪೋಪುಜಿ ಪೋಪುಜಿ ಬಂದೆ. ನಾನು ಹೋಯ್ತು ಪೋಯಿರು, ಹೋಯ್ತು ಪೋಯಿರು. ನಮ್ಮ ಮಲ್ಲಿಗೆ ಏಪಲ ತಿಕ್ಕೊಂಡು ಪೋಯಾರೆ ದೊಡ್ಡಪ್ಪ. ಐಕ್ ರಥ ಪೂ ಬಂದು ಪನ್ಪುರಿಗೆ ಬೇತೆ ಪೂಜೆ ಗೊತ್ತುಜಿ. ಬಟ್ ರಥ ಪೂಂದು ಎಂಕ್ ಕಿഞ്ഞದಿಂಚಿ ಪನೊಂದಿತ್ತ ಗೊಬ್ಬುನ ಪೂರ ಅವ್ವೆ ರಥ ಪೂಂದು ಪನ್ಪುನು. ಕೆಸರು ಇತ್ತು ಒಂತೆ ಕೆಸರು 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 ನೀರ್ಡೆ ಕಾರ್ ದಿಕ್ಕಿ ಪೂರ ಕಂಡೋಡು ಪೂರ ಮಣ್ಣಾದ್ ಪೋತುಂಡು ಕೈ ಕಾರ್ ಬರ್ರೆಲ ಆಪುಜಿ ಕೆಲವೊಂಚೂರು. ನೆಟೆಲ ಧ್ವಜಾರೋಹಣ ಉಂಡು. ಧ್ವಜಾರೋಹಣ ಗಿಮೇರಿ ಬೇಗ ಬೈದೆನಾ ಅಂದ್. ಕಾಂಡೆ ಬತ್ತ ಜೇರಿ ಮೂಲು ಬತ್ತ ಮಾರ್ಗೊಗುಲ ಅವ್ಲ ಮಂಡೆ ದೀದ್. ಯಾನ್ ಪೋಪುನ ಬಸ್ ತೂಲೆ ಬಾರಿ ಜಿಗ್ಗ ಆತುಂಡು. ಬನ್ನಗನೆ ಲೇಟ್ ಆವು ಬುಡ್ದು ಪೂರ ಈ ನಮೂನೆ ಐತಾದ್ ಬನ್ನಗ ಲೇಟ್ ಆವಂದೆ ಕುಲ್ಲುವೆ. ಎಂಕ್ ಎಂಕುಲು ಎದುರು ಪೋನಗ ಎಂಕಲ್ನ ಶಾಲೆ ತಿಕ್ಕುಂಡು. ಅವ್ಲ ಫುಲ್ಲ್ ಡೆಕೊರೇಷನ್ ಪೂರ ಆವೊಂದುಂಡು. ಮೂಲು ತೂಲೆಗೆ ಕೈಕಂಬ ಜಂಕ್ಷನ್ ಫುಲ್ಲ್ ಜಿಗ್ಗ ಆತುಂಡು. ಬಸ್ಸುಲು ಒಂಜೊಂಜಿ ನಮೂನೆದ ಬಸ್ಸುಲು ತೂವೊಡು ಮಾರ್ರೆ, ಏತ್ ಶೋಕು ಆತುಂಡು. ಅದಿತಿ ದಾದ ಕೊರಿಯೆರ್ ಇನಿ ಇಂಡಿಪೆಂಡೆನ್ಸ್ ಡೇ? ಇಂಡಿಪೆಂಡೆನ್ಸ್ ಡೇ ಮಾಲ್ಪುಡಿ. ಏತ್ ನಿಮ್ದು ಸ್ಪೋರ್ಟ್ಸ್ ಇತ್ತು. ನೀನು ಎಂಕುಲು ಡ್ಯಾನ್ಸ್ ಪೂರ ಇರ್ಬೋದಿಲ್ಲ, ಸ್ಪೋರ್ಟ್ಸ್ ಇತ್ತು. ಎಂಕ್ಲ ಕ್ಲಾಸ್ ಬರ್ತದೆ ಗೆಂದಿನ ಅಂಜು. ಡ್ಯಾನ್ಸ್ ಲೆತ್ತುಂಡ ಡ್ಯಾನ್ಸ್ ಲಾ? ಡ್ಯಾನ್ಸ್ ವಾಲಿಬಾಲ್. ಡ್ಯಾನ್ಸ್ ಮಾತ ಇತ್ತುಜಾ? ಡ್ಯಾನ್ಸ್ ಎಂಕ್ಲಿ ಎಂಕ್ಲು ಟೆಂತ್ ಅತಿ. ಅಂದ್ ನಿಕ್ಲಿಗೆ ಇತ್ತುಜಾ? ಹೆಚ್ಚಿಗೆ. ಇನ್ನು ಪ್ರೋಗ್ರಾಮ್ ಇತ್ತುಜ ಡ್ಯಾನ್ಸ್ ಪೂರದಲ್ಲ, ಗೇಮ್ಸ್ ಮಾತ್ರ? ಇಲ್ಲಿ ಜೋಕ್ಲ ಪ್ರಯತ್ನ ಎಂಕ್ಲು ಪೋಚ್ ನಮ್ಮ ಕ್ಲಾಸ್ ನಕ್ಲು ಆನ್ ಹೋಗುವಾಗ ನಮ್ಮ ಸಪೋರ್ಟ್ ಅನ್ಬಿಡೋದು, ಮೋಟಿವೇಶನ್ ಮಾಡ್ತೀವಿ. ಶೇಟ್ ಇವು ಸರ್. ಎಂಕ್ಲ ಕ್ಲಾಸ್ ತಗ್ಬಿಡು ಖುಷಿ ಆಯ್ತು ನಿಂಗೆ. ಪ್ರಣಾಮ್ ತೆಪ್ಸಿದತ್ತು ಬರ್ತಾರೆ ಪೂರಿ. ಅಂದ ಯಾನಿಕುಲ್ ಮಧ್ಯಾಹ್ನ ಬರ್ಪಾರ ಅಂದ್ರೆ ತೂಪುನವ ಬೊಕ್ಕ ಬಕ್ಕಲ ದಾನ್ ಇಜ್ಜರ ಐಕ್ಯಾನ್ ಕೂಡ ಅನ್ಕ ಇನ್ಸ್ಟಾಡ ಅಂದ್ ಮೆಸೇಜ್ ಪಾಡ್ರಂತ ಪೋಯ್. ಹೋತಲ್ಲಿ ಆಂದು ಮಧ್ಯಾಹ್ನ ಹೋದರೆ ಗೊತ್ತಿಜ್ಜಿ. ಏರ್ಲ ಬೈಜೇರ್ ನಿಂಕ ಶಾಲೆ. ಮುಟ ಪಾಡ್ದಿತ್ತೆ ಅವನ ಅಂತಿಜಿ. ಪಾಪ ಉಂತು ಜಲಿಗೆ ಒಂಜಿ ಮಾಲ್ಪುರಿ ತಿಂದು ಕುಲ್ದಲ್. ತಿಂದೆ, ಉಂತುಜಿ, ತಿಂದೆ, ಬೇಗ ತಿಂದೆ. ಅಂದ. ಆ ಇರ್ನ ಬ್ಲಾಗ್ ಪೂರ ಎಂಚ ಅವ್ರು. ಇಂಚ ಅವನುಂಡು, ಇಂಚೆನೆ ಅವನುಂಡು. ಫಾಲೋವರ್ಸ್? ಅಂದ್ ಸಾಧಾರಣ. ಸಬ್ಸ್ಕ್ರೈಬರ್ಸ್? ಒಂದ್ಸರ ಚೂರುಂಡು ರೀಚ್ ಆಯಾರೆ. ಆವಲ್. ನೀನ್ ಪನ್ ಪನ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ. ಅಂದ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮೇರ್ನ ಚಾನಲ್ ಪೂರ. ಮೇರ್ ಮಸ್ತ್ ಎಡ್ಡೆ ಬ್ಲಾಗ್ ಪೂರ ಮನ್ಪೇರು. ಈ ಒಂದು ಪೂರ ತಿಂಡಿ ಪೂರ ಮನ್ಪುನ ಪಾಡ್ಲಿ, ಖುಷಿ ಆಪುಂಡು. ಹೊಸತು ಹೊಸತು ಪೂರ ಪಾಡ್ಲಿ. ತಿಂಗುಲಾಯಿನ ಸಂಬಳ ಒಂಜೇ ದಿನಕ್ಕೂ ಖಾಲಿ ಆಪು. ಯಾನ್ ಆದ ಅರಿ ಸಾಮಾನು ಕಂತ ಪಾಡುಂದೆ ಗೊತ್ತಾವು, ಹೊಸ ಹೊಸ ಐಟಮ್ ಅಂತ ಪಾಡು. ಅತ್ ಈ ತಿಂಡಿ ಮನ್ಪುರ ಯಾನ್ ತೂಕ ಐಟ್ ಪೂರ ಕಮೆಂಟ್ ಜಾಸ್ತಿ ಇಟ್ಟೆ. ಅಂದ ಮಲ್ಪಕ ನಾನು. ಮುರಣ ಒಂಚೂರು ಮಂದಿ ಇತ್ತಾರೆ, ಆನಿಯನ್ ಮಂಚೂರಿ. ಈ ಮಂತನ ಇಲ್ಲಡೆ ಮಂತ ಇಲ್ಲ. ಮಂತಿಜಿ, ಮನ್ಪೊಡಂದಿಲ್ಲ. ಏಪ? ಅಮ್ಮ. ಮಂತದ ಕಂದ ಲಿಂಕ್. ಅವು ಒರಿ ಬಯ್ಯ ಬಿಟ್ಟ. ತುಕ್ಕ ಎಂಚ ಆಪುನು ನೆಟ್ಟೇನೆ ಗ್ಲಾಸ್ ಪುಡದೀನಿ, ಮೊಬೈಲ್ ಕ್ಯಾಮರಾದ ಇದ್ದೀನಿ. ಆ ಫುಲ್ ಮುಂದದ ಒಂಥರ ಬ್ಲರ್ ತೋಜುಂಡು, ತುಂಬ ಕ್ಲಿಯರ್. ವಿಡಿಯೋ ಹಾ. ಪೋಸ್ಟ್ ಮಾಡ್ತೀನಿ ಹೌದು. ಹತ್ತು ನೆಟ್. ಏನ ಸ್ಟೋರಿ ಲೈಕ್ ಮಾಡ್ತಾರ? ಮಂತ್ ಯಾನಿಕ್ ಕೊಡೆ ಮೆಸೇಜ್ ಮಾಡಿದ್ದೆ ಗೊತ್ತು, ಕಾಲ್ ಹಾಕ್ಬೇಡ ಅಂದ್ ಕೇಂದ್ರ ಸೀರೆ. ನಾನು ಡೌಟ್ ಅಂಡ ಐಕೆ ಬನ್ನಿ ದಾದ ಪನ್ಲೆ ಅಂತ. ಯಾನರೆಡೆ ಯಾನರೆ ಫಸ್ಟ್ ಅದು ಯಾನರೆಡೆ ಪನ್ನಿತ್ತೆ ಎನ್ನ ಬರ್ತ್ಡೇ ಸೀರೆ. Thanks ಆಯ್ತು ಬರ್ತ್ಡೇ ಲೆಕ್ಕ. ದಾದಾ? ಒಂದು. ನಿಕ್ಕೇನು ಅವು ದೀಲಮ್ಮೆ ಅಂಕಲ್ ಸ್ವೀಟ್ ದೂರ ಇತ್ತು. ಓರಿ ಯಾವ್ದು? ಅಕ್ಕುಲ್ ನಿಂಗೆ. ಹೌದಾ? ಹತ್ತು ಬತ್ತು. ಹತ್ತು ಬತ್ತು ಬರ. ಇಂಚಿನಿ ಇಲ್ಲ. ಮನೇಲಿ ಅಂತೆ ಫ್ಯಾನ್ ಫಾಲೋವರ್ಸ್. ತುಲಿ ಗೈಸ್, ಯಾನ್ ಬನ್ನಗಿನ ಕೇದಗೆ ಪೂ ಕಣೈತೆ. ಇನಿ ಶಾಪ್ಗ್ ಒಂಜಿ ಅಜ್ಜೆರ್ ಮಾರೊಂದು ಬತ್ತೆರ್ 50 ರೂಪಾಯಿಗ್ ಒಂಜಿ ಕಟ್ಟಿಗೆ. ಅಂಚ ಯಾನ್ ಲೈಫ್ಡ್ ಫಸ್ಟ್ ಟೈಮ್ ಬುಡ್ದು ಕೇದಗೆ ಪೂ ತೂಯಿನಿ. ಎಂಚಿನ ಕಮ್ಮಿಯನ ಗೊತ್ತುಂಡೆ, ಇಲ್ಲ್ ಇಡೀ ಪರಿಮಳ ಬರೊಂದುಂಡು. ಮುರಂದಿಂಚಿ ಒಂಚೂರು ಹೆಲ್ತ್ ಸಮ ಇಜ್ಜಾಂಡ್, ಕೈ ಕಾರ್ ಪುಲಿಯುನು ಅಂಚ ಪೂರ ಆವೊಂದಿತ್ತ್ಂಡ್. ಐಕ್ ಅಮ್ಮ ಪಂಡೆರ್ ಪೊಯ್ಯ ದೆಪ್ಪುಕ ಅಂದ್. ಐಕ್ ಉಂದೊಂಜಿ ಯಾನ್ ಫಸ್ಟ್ ಟೈಮ್ ತೂಯಿನಿ ಪೊಯ್ಯ ದೆಪ್ಪುನ. ಪಂಡ ನಮ ಪೊಯ್ಯ ಬೇತೆ ರೀತಿಡ್ಲ ದೆಪ್ಪುವ. ಪಂಡ ಸೈತಿನ ಪೊಯ್ಯ ದಕ್ಕುನು ಪನ್ಪತೆ, ಅವೆಕ್ ದುಂಬುದಕುಲು ಪೂರ ಇಂಚ ಪೂರ ಮಂತೊಂತೆರ್. ಪಂಡ ಇಂಚ ಮಂತುಂಡ ಸಮ ಆಪುಂಡು, ಪೊಯ್ಯ ಪೂರ ಪೋಪುಂಡು ಪಂದ್ ಅಕಲೊಂಜಿ ನಂಬಿಕೆ. ಬಾರದಿರೆಟ್ ನಮ್ಮ ಕೈ ಕಾರುನ್ ಪೂರ ಈಸಿದ್ ಆ ಬಟ್ಟಲ್ಗ್ ನೀರು ಮೈಪುವತ್ತೆ, ಆ ನೀರುಗ್ ಮುರ್ಕಾದ್ ಕುಡ ಕೈ ಕಾರುನ್ ಪೂರ ಈಸೊಡು. ಈಸಿದ್ ನಮ್ಮ ಕಾರ್ದಡಿಕ್ ಒಂಜಿ ಮೈಪು ದೀದ್ ಬುಡೊಡು ಸುರುಕು. ಐತ ಮೈಪುದ ಮಿತ್ತ್ ನಮ್ಮ ಕಾರ್ ಉಪ್ಪೊಡು. ಉಂದು ಬಾರದಿರೆಟ್ ಈಸ್ವೆರತೆ, ಈಸಿನೆನ್ ಪೂರ ನೆಕ್ಕ್ ಬಟ್ಟಲ್ಡ್ ಇತ್ತಿನ ನೀರುಗ್ ಸಮ ಪುಂಟೊಡು. ಆಯಿ ಬೊಕ್ಕ ಎಂಚಿನೆ ಅವು ಒಂದರೆ ಅಂದ್ ಬುಡೊಡು. ಐಟ್ ಪೊಯ್ಯೆ ತಿಕ್ಕುಂಡು ಒಂದುದ್ನಗ. ಆ ಪೊಯ್ಯೆ ಇತ್ತುಂಡ ನಮಕ್ ತೈತಿನ ಪೊಯ್ಯೆ ದಕ್ಕುದುಂಡು ಅರ್ಥಗೆ. ಅವು ದೊಡ್ಡ ಪಂಡೆರ್ ಅಮ್ಮಡ ಇಂಚ ಇಂಚ ಮಲ್ಪಲೆಗ್ ಅಂದ್. ಮಸ್ತ್ ದಿನದಿಂಚಿ ಕೈ ಕಾರ್ ಪೂರ ಮಸ್ತ್ ಪುಲಿಪೊಂದುಂಡು. ಐಕ್ ಇಂಚ ಮಂತೆರ್, ನನ ದಾದಾಪುಂದು ತೂವೊಡು, ಎಲ್ಲೆ ಮಿನಿ ಕಮ್ಮಿ ಆಪುಂಡಾ ಅಂದ್. ಎಲ್ಲೆ ಕಮ್ಮಿ ಆಂಡ ಪನ್ಪೆ ನಿಕಲೆಡ ಕಮ್ಮಿ ಆತುಂಡು. ಟ್ರೈ ಮಲ್ಪೊಲಿ ಬೋಡಾಂಡ ನಿಕುಲ್ಲ. ಬಿರೆಳ್ಳು ಮುಟ್ಟಲೆ ನರಕರ ಅನ್ಪುನ. ಓಲು ಕೊಯ್ಯಕ್ಕ ಮಟ್ಟಿ ಇರತ್ತ. ಉಂಡು ಉಂಡು ಬೇರೆ ಒಂದು. ಉಂಡ ಡೈ ಡೈ ಪನ್ಪುಂಡು. ಎಂಕ್ ಕತ್ತಲೆಗ್ ಗಾಡಿಡ್ ಪೋಪುನ ಪಂಡನೆ ಮಸ್ತ್ ಇಷ್ಟ ಗೊತ್ತುಂಡು. ಅವ್ಲ ರಾತ್ರೆ ಅದು ಉಪ್ಪೊಡು ಪಂಡ ಏರ್ಲ ಆತ್ ಜನ ಉಪ್ಪುಜೆರ್ ಬೊಕ ಗಾಡಿ ಪೂರ ದಾಲ ಉಪ್ಪುಜತೆ. ಆ ಟೈಮ್ ಮಸ್ತ್ ಇಷ್ಟ. ಬಸ್ ಸ್ಟ್ಯಾಂಡ್ ಪೂರ ಖಾಲಿ ಖಾಲಿ. ಒಂಜಿ ಬಸ್ಲ್ ಉಪ್ಪುಜಿ ಈ ಪೊರ್ತುಗು. ಎಂಕುಲು ಬಜ್ಪೆ ಬತ್ತ ಬಜ್ಪೆ ಜಂಕ್ಷನ್ ಚೂರು ಎದುರು ಪೋನ ಚರ್ಚಿದ ಇಟ್ಟಿನ ಒಂಜಿ ಇಂಚಿನೆ ಫಾಸ್ಟ್ ಫುಡ್ ದ ಒಂಜಿ ಶಾಪ್ ಉಂಡು. ಮೆಗ್ಗಿ ಮುಲ್ತುರ್ದೆ ಗೆತ್ತೊನು ಆಯಗ್ ಕಬಾಬ್ ಬೋಡಿತ್ತಿನಿ ಅಂಚ ಗೆತ್ತೊಂಡ್ರಂದ್ ಬತ್ತ. ಅಂಚ ಗೆತ್ತೊಂದು ಕುಡ ವಾಪಸ್ ಪೋಯ. ಅಂಚ ರೋಡ್ ಏರ್ಲ ಇಜ್ಜೆರ್ ಗೊತ್ತುಂಡು, ಖಾಲಿ ಖಾಲಿ ಉಂಡು. ಅಲೆ ಮೆಗ್ಗಿ ಒಂಜಿ ಜ್ಯೂಸ್ ದೆತ್ತ್ ಕೊರಿ ಆಯಗ್ ಬೋಡಿಗೆ ಐಟ್ಲ ಅಂತಂತು. ನಮ್ಮ ಕೋಡಿ ದ್ವಾರದಂಚಿ ಬತ್ತ. ಯಾನ್ ಅವು ದ್ವಾರದ ಒಂಜಿ ವಿಡಿಯೋ ಕ್ಲಾರಿಟಿ ದೆಪ್ಪೊಡು ಅವು ಬರೊಂದಿಜ್ಜಿ ಪಂಡ ಲೈಟ್ ಆನ್ ಫೋಕಸ್ ಆವೊಂದುಂಡತೆ. ಅವು ಪೂರ ಎಮ್.ಆರ್.ಪಿ ಎಲ್ ದೈಟದ ಲೈಟ್ ತೋಜುಂಡತೆ ಆಮೇಟ್. ಅಂಚ ಮಾತ ಗೈಸ್, ವನಸ್ ಪೂರ ಆದಾಂಡ್. ನನ ದಾದೆ ನನ ಎಲ್ಲೆ ಕೂಟ ಬೇಲೆ ಉಂಡು, ಬೇಲೆ ಪೋಡು. ಅವ್ವೇ ಲೈಫ್. ಎಂಚಿನಂದ್ ಪಂದ್ ಬೇಲೆ ಆಂಡ ಇಲ್ಲಾಂಡ್, ಬೇಲೆ ಆಂಡ ಇಲ್ಲಾಂಡ್, ಓಡೆ ಪೋಯೆರ್ಲ ಇಜ್ಜಿ. ಅಂಚ ಗೈಸ್, ಇನಿ ಒಂಜಿ ಪಂಡ ಇನಿ ಒಂಜಿ ದಿನ ಎಡ್ಡೆತ್ತುಂಡು ಒಂಜಿ ಲೆಕ್ಕ ತೂಂಡ. ಪಂಡ ಬೇಲೆದವುಲ ದಾಲ ಒಂಜಿ ಉಂದು ಆವೊಂದಿಜ್ಜಾಂಡ್ ಪಂಡ ಒರ ಇಲ್ಲ ಪೋಯಿ ಇಜ್ಜಿಂಡ ಬಾಕಿ ದಿನ ಆವೊಂದಿತ್ತುಂಡು. ಬೇಗ ಇಲ್ಲ ಪೋಯಿ ಕತ್ತಲಾಡ್ ಬೇಗ ಅಂಚ ಒಂಜಿ ಫೀಲಿಂಗ್. ಇನಿ ಪಂಡ ಅಂಚ ದಾದ ಫೀಲಿಂಗ್ ಇಜ್ಜಿ. ಒಂಜಿ ದಾದನ ಒಂಜಿ ಗಮ್ಮತ್ ಉಪ್ಪುನ ಪೂರ ಫೀಲಿಂಗ್ ಆಪುಂಡತೆ, ಆ ಟೈಪ್ ಆವೊಂದಿತ್ತುಂಡು. ಪಂಡ ಜನಕುಲು ಪೂರ ಅಕಲಾತಿಗೆ ಪೋಪುನು ಬರ್ಪುನು, ಕಲರ್ ಕಲರ್ ಡ್ರೆಸ್ ಪೂರ ಪಾಡೊಂದು, ಬೊಕ್ಕ ಗಾಡಿಲೆಡ್ ಪೂರ ಬಾವುಟ ನಮ್ಮ ಇಂಡಿಯಾದ, ಬೊಕ್ಕ ಬಸ್ಸೆಟ್ ಪೂರ ಬಲೂನ್ಸ್ ರಿಬ್ಬನ್ಸ್ ಪೂರ ಕಟುದು ಮಸ್ತ್ ಶೋಕು ಡೆಕೋರೇಟ್ ಪೂರ ಮಂತಿದ್ದೆರ್ ಗೊತ್ತುಂಡು. ಒಂಜೊಂಜಿ ಬಸ್ಸುಲೆನ್ ತೂವೊಡು ಎಂಕ್. ಐಟದ ಬಸ್ಸುಲೆನ್ ತೂದೇ ಯೋ ಮಸ್ತ್ ಖುಷಿ ಆಂಡ್ ಗೊತ್ತುಂಡೆ. ಆತ್ ಶೋಕು ಆತುಂಡು. ಪಂಡ ಒಂಜಿ ತೂಯೆರೆನೆ ಒಂಜಿ ಅಟ್ರಾಕ್ಟ್ ಆಪುಂಡು ಗೊತ್ತುಂಡು, ಅಂಚ ಶೋಕು ಡೆಕೋರೇಟ್ ಪೂರ ಮಂತಿದೆರ್. ಐಕ್ ಒಂಜಿ ಏತ್ ಪೇಷನ್ಸ್ ಬೋಡ ಅವೆನ್ ಮಾತ ಮಲ್ಪೆರೆ ಗೊತ್ತಾಪುಜಿ. ಅಂಚ ಬೊಕ ದಾದ ಪಂಡ ಎನ್ನ ಸ್ಕೂಲ್ ಪೂರ ತೂನಗ ಎಂಕ್ ದುಂಬುದ ಪೂರ ಎಣ್ಣೆಂಡು ಬಸ್ಸುಡು ಪೋನಗ. ಪಂಡ ಆ ದಿನನೇ ಒಂಜಿ ಎಂಜಾಯ್ ಇತ್ತುಂಡು ಗೊತ್ತುಂಡೆ. ಒಂಜಿ ಲಾಡ್ ತಿಕ್ಕುನೆಗೋಸ್ಕರ ಎಂಕುಲು ಶಾಲೆ ಮುಟ್ಟ ಪೋದು ಒಂಜಿ 10 ಗಂಟೆಗ್ ಪಿರ ಇಲ್ಲ ಬರೊಂದಿತ್ತ. ಆ ದಿನ ಎನ್ನಿನಾಗ ಒಂಜಿ ದಾದನ ಒಂಜಿ ಅವೇ ದುಂಬುದನೇ ಲೈಫ್ ಪೋಯಿ ಪಂದ್ ಅಂಚ ಆಪುಂಡು. ಪಂಡ ಬ್ಯಾಗ್ ಮಾತ ಅದಗ ಕೊಂಡ್ರೆಚ್ಚಿ, ಒಂಜಿ ತೊಟ್ಟೆಡ್ ಒಂಜಿ ಬುಕ್, ಒಂಜಿ ಪೆನ್, ಬೊಕ ಒಂಜಿ ನೀರ್ದ ಬಾಟ್ಲಿ ಈತೆನ್ ದೀವೊಂದು ಪೋಪುನಿ ಶಾಲೆಗ್. ಕಾಂಡೆ ಅವ್ಲ ಬೇಗ ಪೋಪುನು ಆ ದಿನ. ಬಾಕಿ ದಿನ ಬೇಗ ಇಜ್ಜಿ, ಆ ದಿನ ಮಾತ್ರ ಬೇಗ. ದಾಯೆ ಪಂಡ ಎಂಕ್ಲೆಗ್ ಅವ್ಲು ವೆರಂಡ ಮಾತ ಅಡಿಪೆರೆ, ಗ್ರೌಂಡ್ ಕಜವು ಮಸ್ತ್ ಡ್ಯೂಟಿ ಮಾತ ಉಪ್ಪುಂಡು ಅದಗ. ಅಂಚ ಆ ಒಂಜಿ ಖುಷಿಗ್ ಒಂಜಿ ಪೋಪಿನಿ ತೊಟ್ಟೆ ಪತ್ತೊಂದು ಅವ್ಲ. ಕೆಲವೆರ್ ಪೂರ ಒಂಚೂರು ರಿಚ್ ಇತ್ತಿನಕುಲು ಅಂಚ ಬ್ಯಾಗ್ ಪೂರ ಟ್ರೆಂಡ್ ತಕ್ಕ ಬ್ಯಾಗ್ ಪೂರ ಪಾಡೊಂದು ಬರೊಂದಿತ್ತೆರ್. ಎಂಕಲ್ಲ ಐತೆ ಒಂಜಿ ಸ್ಕೂಲ್ ಬ್ಯಾಗ್ಲ ಒಂಜಿ ತೊಟ್ಟೆಲ ಆತ್ ಎಂಕ್ಲೆಗ್ ಇತ್ತಿನಿ. ಎಂಕುಲು ತೊಟ್ಟೆ ಪೂರ ಪತ್ತೊಂದು ಪೋಪುನು. ಅಂಚ ಪೂರ ಮಂತೊಂದಿತ್ತ. ಅವು ಪೂರ ಎನ್ನುಂಡೆ ಕಡು ಪೋನಾಗ. ದಾದಮೆ ಎನ್ನ ಮೆಗ್ಗೆ ಬತ್ತುದು ಪತ್ರ ಅಂತೊಂದುಲ್ಲೆ ನಡುಟು ಪೋಯೆ. ವಿಡಿಯೋ ಮಲ್ಪುನ ಗೊತ್ತಾನಾಗ ಅಪ್ಪ ಬಲ್ತೆ. ಅಂಚ ಮಾತ ಗಾಯ್ಸ್. ದಾದಾ ಉಂಡು ಅಂಗಿ ಗತಿಜಿ ನಿಕ್ಕೊಂಜಿ ಮತಿಜಿ ಓಲೋಲ್ ದೀವೊಂದು ಒಯ್ಟೇಟ ದೀಪುಂಡು. ಒಂಜಿ ಸೊತ್ತುಲು ಎಂದೆತ್ತುಂಡ ಬೊಕ ಅವು ಉಂಡು ಉಂದು ಉಂಡು ಅಂದ್ ಕೆಣ್ಣಾಂಡ್. ಅಂಚ ಮಾತ ಗಾಯ್ಸ್. ಅಂಚಾದ್ ಯಾನ್ ಇನಿತ ಲಾಗನ್ ಎಂಡ್ ಮಂತೊಂದುಲ್ಲೆ. ಎಂಚಿನ ಪನೊಡು ಪಂಡ ಮಾತೆರೆಗ್ಲ ಸ್ವಾತಂತ್ರ್ಯ ದಿನತ ಶುಭಾಶಯ ಮಾತೆರೆಗ್ಲ ಪನೊಂದುಲ್ಲೆ. ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಂತುದಿಜಾರ್ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಬೇಗ ಬೇಗ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಪಂದ್ ಎಂಕ್ ಕೇನೊಂದುಲ್ಲೆ. ನನ ಒಂಚೂರು ನಿಕಲ್ನ ಸಪೋರ್ಟ್ ಬೋಡಾತುಂಡು 1K reach ಆಯೆರೆ. ಸಪೋರ್ಟ್ ಮಲ್ಪುವರಂದ್ ಎಂಕ್ ಗೊತ್ತುಂಡು, ಆಂಡಲ ಯಾನ್ ನಿಕ್ಲೆಡ ಕೇನೊಂದುಲ್ಲೆ ಗೈಸ್, ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ ಎಂಕ್. ಯಾನ್ ನನಾತ್ ಎಡ್ಡೆ ಎಡ್ಡೆ ವೀಡಿಯೋ ಮಂತೊಂದು ಪೋಪೆ. Thank you so much ದಾಯೆ ಪಂಡ ಎನ್ನನ್ ಇಡೆ ಮುಟ್ಟ ಕಂತಿನೈಕ್. ಅಂಚನೆ ನನಾತ್ ಎಂಕ್ ಮೋಕೆ ಕೊರ್ದು ಸಪೋರ್ಟ್ ಮಂತೊಂದು ಪೋಲೆ ಪಂದ್ ಯಾನ್ ನಿಕ್ಲೆಡ ಕೇನೊಂದುಲ್ಲೆ ಗೈಸ್. ಅಂಚನೆ ಇನಿತ ಲಾಗ್ ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. Take care, bye, tata.